Friends, welcome back to my YouTube channel. ಏನ್ ಚಲರ್ ಮಾತಿರಲ್ಲ ಸೊ ಎಲ್ಲರ ಬಂದ ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇಂಕು ನೀನು ಪಿದಾಡೊಂದಿಲ್ಲ ಆಂಟಿನ ಇಲ್ಲಾಗ ತಮ್ಮನದ ತಮ್ಮನುಂಡು ಇನಿ ಮದ್ಮೆ ಮದ್ಮಲ್ನಕ್ಲೆ ಪೂರ ಅಂಚಾದ ಅಡೆಪು ಉಂಡುಲ್ಲ. ಈ ವರ್ಷದ ತಮ್ಮನ ಪೂರ ಮುಗೀತಿದೆ. ಮುಂಬೈಗೆ ಹೋಗ್ನ ಅಂದಾಜು ಉಂಡು. ಜಿಯಾನ್ ಮೂಲ್ಲೆ, ಜಿಯಾನ್ ಹಾಯ್ ಬಲ್ಲೆ. ಈ ರಿಂಚು ಬಲ್ಲೆ ತೋಜ್ಜಾರ್ ಹಾಯ್ ಬಲ್ಲೆ ಫೋಂಡೆ ಏರ್ದೆಕ್ತನ ಚಿಕ್ಕಡ ಪಲ್ಲೆ ಪೋದು. ಬೊಕ್ಕ ಅಕ್ಷತನ ತಂಗಡ್ನ ತಂಗಾಡಿ ಪೂರ ಬೈದೇರು. ಮುರಾಣಿ ಮದ್ಮೆ ಮದ್ಮೆ ಆದಿತ್ತನತೆ ನಿಕುಲು ವೀಡಿಯೋ ತೂದಿಪ್ಪಾರ. ಅಕುಲು ಮದ್ಮೆ ಮದ್ಮಲ್ ಕೋಡೆ ಬೈದೇರು. ಅಭಿ ಹಾಯ್ ಬನ್ ತೋಜ ಕತ್ತಲೆ ತೋಜ ನಾನೇಟ ಹಾಯ್ ಬನ್ನಿ. ಒಂದು ಅಕ್ಷಿತನ ಕಂಡನೆ ಬೊಕ್ಕ ಅಕ್ಷಿತ ಉಲ ಇಲ್ಲೋಲ್ಲ ಅಲ್ಲೆಲ್ಲ ತೋಜಪ್ಪ. ಅಕ್ಷಿತ ಅಕ್ಷಿತ ಇಡಲ್ಲ ಅಕ್ಷಿತನ ಅಕುಲು ಪೂರ ಮುಲ್ಲೇರು. ಹಾಯ್ ಬನ್ ಹಾಯ್ ಮದ್ಮಾಲೆ ರಮ್ಯ ಮುಲ್ಲೋಲು ಹಾಯ್ ಪನ್ ಒಂದಿಲ್ಲ ರಾಶ ನನ ಬರೋಡು. ಆಶಾಲ ಆಶಾನ ಹಸ್ಬೆಂಡ್ಲ ನನ ಬರೋಡು. ಅಕಲ್ ಬತ್ತಿ ಬೊಕ್ಕ ಎಂಕುಲು ಪಿದಾಡ್ನು. ಏರ ಆಂಟಿ ಪಂಡಿ ನಮ್ಮನ ತಂಗಡ್ನ ಇಲ್ಲಾಡಿ ನೀ ಇನ್ನ ತಮ್ಮನ ಆಶಾನಕ್ಲೆಗ್ ಅಂಚ ಇಂಕುಲ್ಲ ಪೋಂಡಿಲ್ಲ. ಬೊಕ್ಕ ಈ ವರ್ಷ ಬರ್ಸನೆ ಕಡಿಮೆ ಒಂತೆ ಅಂಚ ಅದು ಕಂಡೋ ಪೂರ ಗೊಬ್ಬರ ಪಾಡ್ದನ್ ಕೋಡೆ ಜನ ಇತ್ತೇರು. ಅಮ್ಮಲ ಪಿದಾಡ್ದಿರ ಅಮ್ಮಲ ಎಲ್ಲ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಇನಿ ಸೀರೆ ಪಾಡೊಂದುನು. ಯಾನ ಒಂದು ಸೀರೆದ ಸೀರೆ ಸೀರೆ ಬ್ಲೌಸ್ ಪೊಲ್ಪದು ಒಂಜಿ ವರ್ಷ ಆಂಡ್ ಒರಲ ಪಾಡ್ದು ಇತ್ತಿಜಿ ಮೂಲೆ ಇತ್ತಂಡು ಇಂಗ್ ದಾದ ಇಷ್ಟ ಒಂದು ಇತ್ತಿಜಿ ಪೊಲುದು ನನೆ ಸರಿಯಾದ ಇತ್ತಿಜಿ ಐಕ್ ದಾಯೆ ಪೊಲುದನ ವೇಸ್ಟ್ ಆವಡು ಕಾಸ್ ಪಂದಿನಿ ಪಾಡಿಯೆ ಒಮ್ಮುಂಡು ಪಂಡೇರು ತೂಕ ಏನಾಪುಂಡು. ನಾನು ಎಂಕ್ ದಾದನ ಕಂಫರ್ಟೇಬಲ್ ಇಜ್ಜಿ ಇಂದು ಸಾರಿ. ನಾನು ಆ ಪೋನಾಗ ನಿಕ್ಲೆ ತಿಕ್ವೆ. ಎಂಕುಲು ಪಿದಾಡಿಯ ಪಿದಾಡ್ತಿತ್ತ ಪೋಂದುಲ್ಲ ಎಂಕ್ಲೆನ ಗ್ಯಾಂಗ್ ಪೂರ ರೆಡಿ ಆಂಡ್ ಇಲ್ಲ ಒಂಜೊಂಜಿ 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 ಬರಂದುಲ್ಲೆ. ಜಿ ಅನ್ನ ಪೊಪ್ಪಲಲ್ಲೇ ಪೋಯ್ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಕೇಂಡೆ ಹಾಯ್ ಬಲ್ಲೆ ಕೇಂಡೆ ಹಾಯ್ ಬಲ್ಲೆ. ಜಿಯಾನ ನೀರ್ದ ಕುಪ್ಪಿ ಬಾತ ಒಂದು ರೆಡಿ ಆಯ್ತು. ಆಶಾ ಲೇಟ್ ಬತ್ತಲ್ಲ ಅಂಚೆ ಎಂತ ಲೇಟ್ ಬಿದ್ದಾಡಿ ಆಂಟಿ ನೆರ್ಪೆಂಡೆ ನಿಕ್ಕೇನೆ ಎರಡು ವಿಡಿಯೋದ. ಫ್ಯಾಮಿಲಿ ಸಮೇತ ಪೂರ ಒಟ್ಟಿಗೆ ಆತ ಬೈಕ್ ಪೂರ ಇತ್ತಿಂಡು ಏರೆಲ್ಲ ಬುಡ್ಜ ಬೈಕ್ ವಾರ ಒಟ್ಟಿಗೆ ಪೋಯಿ ಪೂರ ಜನ ಫ್ಯಾಮಿಲಿ ಒಟ್ಟಿಗೆ ಎಂಜಾಯ್ ಮಲ್ಪರ ಹಾಕೊಂಡು ಒಟ್ಟಿಗೆ ಇತ್ತಂಡ ಪನ್ ಅದ ಖುಷಿ ಆಗುಂಡಾಯ್ತ ಒಟ್ಟಿಗೆ ಏರ್ನಲ್ಲ ಸೌಂಡ್ ಹೆಜ್ಜಿ ಅದೇ ಅಂದ್ ಪಾತೆರು ಸೇರಿ ಅಲ್ಲ ಇಂಕ್ಲೆನ ಡ್ರೈವರ್ ಅಂತ ಮನ್ಪುಜೇರು ಗಾಡಿ ಬಿಟ್ನಾಗ ಅದೇನ್ ಬಿಡ್ತ ಪಕ್ಕದ ಗಾಡಿ ಬಿಡಂದಿತ್ತೇರು ಕಣ್ಣು ಗೊರ್ರ ಶುರು ಮಲ್ತೇರ ಅಂದ ಯಾನ್ ಮುಲ್ಕುಲು ಒಂದೆ. ನಾನ ಅಡೆ ಹೋಯ್ ಬೊಕ್ಕ ತಿಕ್ವೆನಿಕ್ಲೆ ಮಾತ ಎಂಕುಲು ಇತ್ತ ಆಂಟಿ ನಡೆ ಬತ್ತದ ಮುಖ್ಯ ಇತ್ತ ಬತ್ತ ಮುಟ್ಟಿ ಮಾತೆಲ್ಲ ಬತ್ತಿತ್ತೇರು. ಎಂಕುಲು ಬಂದಾಗ ಲೇಟ್ ಲಾಸ್ಟ್ ಎಂಕುಲೆ ಬತ್ತನ್ ಪನ್ಪನೊಲಿ ಅಂಚ ಇನ್ನು ಆಂಟಿನ ಇಲ್ಲ. ಸಂದೀಪನ ಹಾಯ್ ಅಲ್ಲಿ ಕೋಪ ಆಗ್ಯಾರಿಗೆ ನಡ ಲೇಟ್ ಬತ್ತು ನಿಂಗೆ ಲೈಕ್ ಅಂಚ. ಉಂದು ಆಂಟಿನ ಇಲ್ಲು. ಆಂಟಿ ಇಲ್ಲೇರು ಅವಳು ವಾಲೆಲ್ಲದೆ. ಅಸೋಲು. ಪೊಪ್ಪನಕ್ಲೆನ ಪೂರ ನೆಟ ಒಂದು ಒಂದು ಪಾತೆರ ಕತೆ ಒಂದುಂಡು. ಮುಲ್ಗುಲ್ಲೆ ಬಲೆ. ಗಾಲಿ ಬರ್ಕೊಂಡ ಬಾಬಾ. ಮುಕುಲು ರಡ್ಡ್ ಜನ ಮುಕುಲು ಒಂದೇರು ಜಿಯಾನ ಆಯನ ಪೊಪ್ಪನ ಉಲ್ಲೆ ಕುಲೊಂದು. ಆಶಾನಕ್ಲೆ ತಮ್ಮನತೆ ಅಂಚ ಅಕುಲು ಉಲಾಯಿ ಪೋಯೆರ್ ಇಂಕ್ಲೆನ್ ಬುಡ್ದು ವನಸ್ಗ್. ಅಕ್ಲೆ ದುಂಪಾಡ್ದೆರ್ ವನಸ್ ಬೊಕ್ಕ ವನಸ್ ಮಲ್ಪುನು ಅತ್ತೆ. ಎಂಕ್ಲೆ ಸುರುಕು ಕೊರ್ದಲ ಕೊಡ್ಚಿರಿ ಎಂಕುಲು ಪರತ್ ಮದ್ಮೆ ಮದ್ಮಲತ್ ಅಂಚ ಎಂಕ್ಲೆ ಬೊಕ್ಕ ಅದೇ ಅದೇ ಅಂದಿಗೆ. ಬಲೆ. ಸೆಕೆ ಆವೊಂದುಂಡು, ಸೆಕೆ ದುಂಬಾಪುಂಡು. ಯಾರು ಇಲ್ಲ ಪೋರೆ. ಏಪ? ಇನಿ ಪೋಯ್ ಇಲ್ಲ ನಮ್ಮ. ಬಯ್ಯನ ತಾಕೊಡೆ ಪೋನ ಪೋದು ಪೋಯಿ ಉಂಡ್ರಲ ಉಡುಪುಜಿಂದ ಎನ್ವೇರ ಅಂದ ಅದೇ ಸಂದೀಪನ್ನ. ರಡ್ಡ್ ಮೈತನಾರ್ಲು ಉಲ್ಲೇರು, ಬುಡ್ದೆ ಕುಲ್ದೇರು ವನಸ್ಸುಗು ರಡ್ಡ್ ಜನಲ. ಅತಾಕ್ಷಿತ ರಡ್ಡ್ ಜನಲ ಬುಡ್ದು ಕುಲ್ದೇರು. ಮೇರ್ನ ಬಟ್ಟಲ್ಲಿ ಸ್ಟೀಮ್ ತೋಜೊಂದುಂಟು ಕೈ. ಈ ಉಗ್ಗೊಂಡಣ ಅಲ್ಲೋ ಉಗ್ಗೊಂಡ. ಉನ್ಪೆ ಆಷಾಢ ಇತ್ತಂಡ ಆಶಾ ಪತ್ತೊಂದು ಅಲ್ಲ ಪಪ್ಪನ ಚಾರಂಜಿದೆ ತೊನಿ ಅಲ್ಪ. ఉందండి యూట్యూబ్ దా. ಒಂದು ತಿರ್ತು ತಿರ್ತದ ರೂಮ್ ಒಂದು. ಮಿತ್ತು ಎಕಡೆ ತೂಯರತ್ತೆ ನಿಕ್ಲ ಅವೇ ರೂಮುಲು ಒಂದು ತಿರ್ತು. ಪಪ್ಪ ಬರಿಗೆ ಪಾರ್ಲಿ వచ్చి. ನೆಟ ಪೂರ ತೋಟ ಉಂಟು. ಯಾನ್ ದಾಯ ಬತ್ತಿಜಿ ಮಂಡ ವರ್ಷ ಆತನೆ ಯಾನ್ ಬುಡ್ದು ಪಾರಿ ಆತ್ನೆ ಯಾನ್ ಇಂಚ ಪಾರ್ನು. ಯಾನ್ ಬೊಕ್ಕ ಇಂಚಿದ ರೂಮ್ ಉಂಡಿಗೆ ಅತ್ತ ಓಡೆ ಉಪ್ಪು ನಾವು ಇಂಚ ಓಡೆ. ಅಂದೆ. ಮೂಲೆ ಇರ್ಲಿಲ್ಲ ಈ ಸ್ವಲ್ಪ ಇತ್ತಾಗಿದೆ. ಕಡೆ ಕಡೆ ದೇತದನ್ನ. Yes, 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 yes. Yes. ಜಪ್ಪು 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 ಜಪ್ಪು. ಕೂಚಡೆ ಕೂಚಿ ನಿಂದ್ರೆ ಅಲ್ಪ ಪೂರ ವಾತೇರ್ಲೆ ಮನ್ ಪೂಜಾರಿ ಏರ್ಲ. ಕೂಡ ಉಲೇ ಓದ್ಬಿದೆ ಅತ್ತೆ. ಚಮ್ಯಕ್ಕ ಬಾಯ್. ಬಾಯ್ ಬಾಯ್ ಬಾಯ್. ನೆಕ್ಕೆ ಬಲ್ಲೆ ಚಿಕ್ಕ ಬಾರ್ಪ ಯಾ ಮುಲ್ಲೆ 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 ತುಗ ಎನ್ನ ಚಪ್ಪಲ ನಾಡುವೇನು ಸುರು ಕರ್ಮ ಮಾತೆರೆಗ್ಲ ಬಾಯ್ ಬಾಯ್ ಬಲ್ಲ ಆಂಟಿ. ಬಾಯ್. ಮಾತಿರ್ಲ ಬಲೆ. ಬಾಯ್ ಬನ್ ಬಾಯ್ ಬನ್. ಸಂದೀಪ್ ಅಣ್ಣ ಬಾಯ್. ದಾಲ ಪಲ್ಲೆ ರೆಡ್ ಪಾತೆರ ಪಲ್ಲೆ. ಪಿದಡಿಯ ಆಂಡ್ ತಮ್ಮನದ ವನಸ್ಪುರ ಆಂಡ್ ಅಂಚ ಮಾತ ಅಂದ್ ಮಾರಿ ಲಾಯ್ಕದ ವನಸ್ ಅಂದ್ ಒಕ್ಕ ಎಂಕುಲ್ ನನ್ನ ಪಿದಾಡ್ ಪಿದಾಡಿಯ ಪಿದಾಡ್ದು ನಾನು ಎಂಕುಲ್ ಇಲ್ಲ ಪೊಪ್ಪ ಬಯ್ಯ ಬಯ್ಯಡು ಕುಳೊಂಜಿ ಕೋಡು ತಮ್ಮನುಂಡು ಪಂದಿತ್ತೆ ತೂಕ ಅಲ್ಪದ ವಿಡಿಯೋ ಆಂಡ ನೆಟ್ಟೆ ಪಾಡುವೆ ಜಿಂಡು ಬೊಕ್ಕ ನೆಕ್ಸ್ಟ್ ತಿಕ್ಕುವೇನು ಎಂಕುಲ್ನ ಗಾಳಿಲ ಬತ್ತುಂಡು ಉಂಡು ಮೂಲೆ ಪಿದಾಡ್ನು ನಾನು ಪಿದಾಡಿಯ ಮೊಕಲಿಗೆ ಇತ್ತೆನ್ನಲ್ಲ ಸ್ವರ ಬರ್ಪುನ ತೂಕ ಕಲ್ಕರ ಉಂಡ ತೋಜನ್ನ ತೋಜೇರಿ ಪಿರವದಕ್ಲೆ ದಾದ ಬಂಡ ಹೊರ ಕಲ್ಕಿ ಬಂಡೆ ಸ್ವರ ಉಂಡ ಇದ್ದ ನೀರೆಲ್ಲ ಕಲ್ಕಿದ್ದೀರಿ ಈರನ್ನೆಲ್ಲ ಕಲ್ಕಿಲೆ ಅಂತ ತಮ್ಮನ ಬಾರಿ ಗಮ್ಮತ್ತಿತ್ತನದ ಬಾರಿ ಗಮ್ಮತ್ ಗೌಜಿದ ತಮ್ಮನ ಜಿಯಾನಗೆ ನಿದ್ರೆ ಬರ್ರ ಶುರು ಗಾಡಿ ನಿದ್ರೆ ಹಾಕೊಂಡು ಎಂತ ತಮ್ಮನ ತಮ್ಮನ ಎಂತ ಅಂದ ಐಕ್ ದಕ್ಕನ್ನ ಬಸ್ಸಲ ಬರ್ತೇನೆ ಬೆಚ್ಚ ಬೆಚ್ಚ ಒನಸ್ಸು ತಂಪು ತಂಪು ಮಲ್ತು ಬೋಂಡು. ಅಂದು ತಂಪು ತಂಪು ಮಲ್ತು ಬೋಂಡು ಇಂಕ್ಲೇನೆ ನಾನೊಂದೇ ಇಂಕ್ಲೇನ ಟೀಮು ಬಯ್ಯಾಡ ಪೂರ ತಿರ್ಗಾರ ಹೋಗುದು ಕೂಡ ತಂಪಾಲ್ ಬರುವ ಸಿದ್ದಗಟ್ಟೆ ಕೂಡ ಬಾರುಂಡು ಸಿದ್ದಗಟ್ಟೆ ತಾಕೋಡೆ ಬಾರುಂಡು ತಮ್ಮನ ಉಂಟು ಅಂಚಾದ ಪೆಟ್ರೋಲ್ ಬರಣಿಗೆ ಪೆಟ್ರೋಲ್ ಫೋನ ತಾಕೋಡೆ ಫೋನಾಗ ಅಂದ ಪೆಟ್ರೋಲ್ ಮುಂತೆ ಹೋಗಿ ನಾವು ನೆಟನೆ ಹೋಗಿನ ನನ್ನ ಬೊಕ್ಕ ಮಾಮಿನ ಇಲ್ಲ ಫೋನಾಗನೆ ಪಾಡುಗ ಪಂದ್ ಪಂಡೀರು ರಿಟರ್ನ್ ತಿರ್ಗ ಅಂಚ ರಿಟರ್ನ್ ತಿರ್ಕಿನಿ. ಹಾ ಹಾ ಇತ್ತತ್ತು ಇತ್ತತ್ತು ಬೊಕ್ಕ ಬಯ್ಯಾಡು ಓಕೆ ಓಕೆ. ಇನ್ನಿತ್ತ ವಿಡಿಯೋ ಎನ್ನು ಬಲ್ಪೇನ ಇತ್ತ ಗೊತ್ತು ಜಾನ ಚಂದ ಉತ್ಪೇನ ದಯವಂಡ ನಿಕ್ಲೆಗ್ ಒಂಜಿ ನಿಕ್ಲೆಗ್ ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಆತ್ನೇಟಾಗ ಬಾಯ್ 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 ಬಲ್ಲೆ ಜಿಂಜುದಿಲ್ಲ ಗೊತ್ತಾ. ಏರು ಆ ಓ ವಿಡಿಯೋ ತಿಂತನ ಕರಪ್ಪ ಅವನು ತಮ್ಮನದ.